ಆನಿ ಮಸ್ತ್ ಉತ್ತ ಲಾಂಗ್ ಡ್ಯೂರೇಷನ್ ಆದಿತ್ತು ವಿಡಿಯೋ ಅಂಚೆಂಕ್ ನಾವು ಪಂತಿನೇನು ವಿಡಿಯೋನ ಕಟ್ ಮಾಡಿದೆ ಎಲ್ಲ ನಮ್ಮ ಪಿರವಡ ಅಪಪ್ರಚಾರ ಮಂತ್ ನನ್ನ ನಮ್ಮ ಪಿರವಡ ಎಂಚಿನಲ್ಲ ಪಣ್ಣನ ಕಾಂಚಿ ಪಿಂಚಿನಕ್ಲು ಐಕ್ ಪುರ ಮಂಡೆ ಬೆಚ್ಚ ಮಂತರ ಪೋಚಿ ಐಕ್ ರಿವೆಂಜ್ಲ ದೆಪ್ಪರ ಪೋಚಿ ಡೈರೆಕ್ಟ್ ಒಂಜಿ ಚಾನಲ್ ದೇವರನ ಚಾನಲ್ ಬಂದಿತ್ತ ಆ ಚಾನಲ್ಗೆ ನಾನು ಈ ರೂಮ್ ಕುಲ್ಲುನು ಅವು ಪೂರ ಪ್ರತಿ ಒಂಜಿ ತೆತ್ತಿ ಬಿಡೋದು ಪಾಡೋನುಲ್ಲೆ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನ್ನು ಇಲ್ಲಡು ಇಲ್ಲಾನು ಅಂಚದು ಇನಿ ಸಿಂಪಲ್ ಬ್ಲಾಗ್ ಅಂತಂದ್ರೆ ಇಲ್ಲಡದು ಅದು ಮನ್ಪೆ ಪಂಡದು ಇನಿತ ಬ್ಲಾಗ್ ಸೊ ಇನಿ ಯಾನು ಒಂಜಿ ಸ್ಪೆಷಲ್ ಆದ ಒಂಜಿ ಬಂಗುಡೆ ಫ್ರೈ ಮಂತಂದ್ರೆ ಆಲ್ರೆಡಿ ಒಂಜಿ ಲತ್ತನಗಂಜಿ ಕರಿ ಮಂತದೆ ಒಂಜಿ ಗಸಿ ಉಂಡು ಅಂಚ ಒಂಜಿ ಬಂಗುಡೆ ಪತ್ತೊಂದು ಬೈದೇರು ಮೇರು ಅಂಚ ಒಂಜಿ ಬಂಗುಡೆ ಒಂಜಿ ಫ್ರೈ ಮಂತಂದ್ರೆ ಅಂಚ ಅವೊಂಜಿ ಸಿಂಪಲ್ ಅದೊಂಜಿ ಐಕೊಂಜಿ ಪಾಡ್ನಂಚಿನ ಇಂಗ್ರೀಡಿಯೆಂಟ್ಸ್ ನಿಕುಲು ಕೆಲದಕ್ಕೆ ಮಂತುಪ್ಪರೆ ಇಂಚಿನ ಪುರ ಪಾಡೋರು ನಿಕ್ಲೆ ಗೊತ್ತುಪ್ಪುಂಡು ಅಂಡ ಯಾನೊಂಜಿ ಐಕೊಂಜಿ ಸ್ಪೆಷಲ್ ಒಂಜಿ ಇಂಗ್ರೀಡಿಯೆಂಟ್ ಪಾಡೋ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಫ್ಲೇವರ್ ಪಾಡುವೆನು ಅವದಾದೊಂದು ನಿಕುಲು ತೂಲಿ ಮಲ್ಲ ಮಲ್ಲ ಬಂಗುಡೆ ಪತ್ತೊಂದು ಬೈದೇರು ಮಲ್ಲುಂಡು ಒಂಜಿ ಕೈಟ್ ಶೂಟಿಂಗ್ ಮನ್ಪುನನೇ ಬಾರಿ ಕಷ್ಟ ನಾಲು ಅಯ್ಯ ಮಲ್ಲಮ್ಮಗೆ ತಿನ್ಪುಜಿ ಮೀನು ಅಂಚ ನಾಲು ಒಂಜಿ ಬಂಗುಡೆ ಫ್ರೈಗೆ ದಿಪ್ಪುವೆನು ಇದು ಮಲ್ಲ ನಾಲು ಐನು ಆಜಿ ಏಳು ಟೋಟಲ್ ಬಂಗುಡೆ ಉಂಡು ಅಂಚ ಒಂದೇ ತೊಂಜಿ ಫ್ರೈ ಮನ್ಪುನಿತ್ತೆ ಮೂಜಿ ಒರಿದುಂಡು ಒಂದೇನೊಂಜಿ ಫ್ರಿಡ್ಜ್ ದೀಪೆ ಅಂದ ಎಲ್ಲೆ ಕಾಪುಂಡು ಅಂಚ ಯಾನಿತ್ತೆ ಒಂಜಿ ಫ್ರೈ ಮನ್ಪರೆ ಒಂಜಿ ನಾಲ್ದೇ ತೊಂಡೆ ಏರ್ಲ ಕ್ಯಾಮೆರಾಮನ್ ನಿಜ ದಿನಪ್ಪದ ರಿಂಗ್ ಲೈಟ್ ದೀದು ಮನ್ಪಡಾಪುಂಡು ಅಂಚೆ ಒಂಚೂರು ಕಷ್ಟ ಆಪುಂಡು ಈತ ರಿಂಗ್ ಲೈಟ್ ದೀದು ಶೂಟಿಂಗ್ ಮಂತಂದುಲ್ಲ ಜೋಕ್ಲಿಜ್ಜಿರದ ಅಕ್ಲೆ ಕಾಲೇಜ್ ಉಂಡದ ಅಂಚೆ ಅದು ಇನ್ನು ಯಾನೆ ಕಾಂಡೆ ಎನ್ನನೇ ಸಾಮ್ರಾಜ್ಯ ಇನ್ನು ಇಲ್ಲಡು ಅಂಚೆ ಒಂದಿನೊಂಜಿ ಫ್ರಿಡ್ಜ್ ದಿತ್ತ ಫಸ್ಟ್ ಒಂಜಿ ನಾಲ್ಕು ಬಂಗುಡೆ ನಂಗೆ ಕ್ಲೀನ್ ಅನ್ಬೋದು ಉಂತುಲಿಗೆ ಏತು ಮಲ್ಲ ಬಂಗುಡೆ ತುಲೆ ಕ್ಲೀನ್ ಆಂಡು ತುಲೆ ತೆತ್ತಿ ತುಲೆ ಏತು ಮಲ್ಲ ಉಂಡು ತುಲೆ ತುಪ್ಪದ ತೆತ್ತಿ ತುಲೆ ಏತು ಮಲ್ಲ ಉಂಡು ಮಲ್ಲುಂಡು ತೆತ್ತಿ ಇತ್ತೆ ಒಂದೊಂಜಿ ಸೇಳು ಮನ್ಪೊಡು ನೈಫುಡು ಈತೈಕ್ ಫಿಶ್ ಫ್ರೈ ಮನ್ಪರೆ ಪರ್ದೀನು ಉದ್ದ ಮುಂಚಿದೆ ತಂದೆ ಕೆಂಪುದ ಒಂಜಿ ಸ್ಪೂನು ಜೀರಿಗೆ ಒಂಜಿ ಚಿಮ್ಟಿ ಒಂದು ಎಡ್ಡೆ ಮುಂಚಿ ಬೊಕ್ಕ ಒಂಜಿ ಸ್ಪೂನು ಟರ್ಮರಿಕ್ ಪೌಡರ್ ಒಂಜಿ ಸ್ಪೂನು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ತುಲೆ ಒಂದು ಯಾನು ವಿನಿಗರ್ ಪಾಡೋನುಲ್ಲೆ ಪುಳಿಕ್ నేనైతే పేస్ట్ అనుకోవాలి నీరు అంత పాడు పేಸ್ಟ್ ಅದು ಇಂಚ ಬತ್ತುಂತುಲೆ ಇತ್ತೆ ಒಂದೇನೊಂಜಿ ಬಂಗುಡೆ ಗೊರೆಂಕೋಡು ಸಾಲ್ಟ್ ಪಾಡು ಇತ್ತೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಸಾಲ್ಟ್ ಪಾಡೋನುಲ್ಲೆ ತೂದು ಪಾಡೋರು ಜಾಸ್ತಿ ಉಪ್ಪು ಹಣ್ಣಲ್ಲ ಬಕ್ಕ ತಿನ್ನೀರ ಬಂದಿತ್ತೆ ಒಂಜಿ ತೆತ್ತಿ ಬಿಡೋದು ಪಾಡೋನುಲ್ಲೆ
ಇತ್ತೆ ನೀವು ಸ್ಟೋರಿ ಟೈಮ್ ಹೆಂಗೆ ನಿಖಿಲ್ ಒಂಜಿ ಪಾತಾರೆ ಮಸ್ತ್ ಖುಷಿ ಆಗುತ್ತೆ ಪಂಡ ಎಡೆ ಕಮೆಂಟ್ಸ್ಲ ಬರ್ಪು ಇತ್ತೆ ನಿಖಿಲ್ ಒಂಜಿ ಎನ್ನ ಒಂಜಿ ಫ್ಯಾಮಿಲಿ ಆಗ್ತದೆ ತೂಲಿ ಮುಂದೆ ಡಿಸ್ಟರ್ಬೆನ್ಸ್ ತೂಲಿ ಇಂಚಿನ ಸೌಂಡ್ ಗೊತ್ತನೆ ಕಾಣದ ಕೊಟ್ಟು ಯಾನೆನ್ನ ಕೊಡೊಂಜಿ ಚಾನಲ್ ಉಂಡತ ಒಂಜಿ ದೇವರ ಚಾನಲ್ ಐಕೊಂಜಿ ಅಲ್ಪೊಂಜಿ ಪಿನ್ ಡ್ರಾಪ್ ಸೈಲೆಂಟ್ ಪುಡ ಒಂಜಿ ಸ್ಪೀಚ್ ಕೊರ್ನಾಗ ಖಾಲಿ ಐಟೊಂಜಿ ಖಾಲಿ ವಾಯ್ಸ್ ಕೊರ್ಪಿನಕ ಅಪ್ಪಗ ಅವು ರೆಕಾರ್ಡಿಂಗ್ ರೂಮ್ಲ ತುಪ್ಪವೇನು ಎನ್ನ ಮಗನ ರೂಮ್ ಹುಡ್ಕೋದು ರೆಕಾರ್ಡ್ ಅನ್ಕೊಂಡು ಪಿನ್ ಡ್ರಾಪ್ ಸೈಲೆಂಟ್ ಉಪ್ಪುಡು ಅಂಚ ಒಂಜಿ ಮರತು ಬಯನ ದಾದು ಗೊತ್ತುಂಡ ಒಂಜಿ ಅವು ಎನ್ನೊಂಜಿ ಒಂದಿಟ್ಟು ಕಮೆಂಟ್ಸ್ ಪಾಪ ಒಂಜಿ ಆಣ ಪೊಂಡ ಅಂದ್ ಗೊತ್ತುಜಿ ಒಂಜಿ ಐಟ್ ಖಾಲಿ ಒಂಜಿ ಇಂಚ ಒಂಜಿ ID ನಂಬರ್ ಬರ್ಪುಂಡು ಪಾಪ ಅವು ಏಪಲ ಒಂಜಿ ಕಮೆಂಟ್ಸ್ ಇರುಪುಂಡು ಪ್ಲೀಸ್ ಸಿಸ್ಟರ್ ಹಿಕ್ಕಪ್ ಪ್ಲೀಸ್ ಅಂದು ಹಿಕ್ಕಪ್ ಅಣ್ಣ ಒಂಜಿ ಎಕ್ಕದೆ ಕೊಟ್ಟು ನಮ್ಗೆ ಪನ್ಪಿರತ್ತ ಆಲ್ರೆಡಿ ಯಾನೊಂಜಿ 2 ಸಲ ಮಲ್ದೇನೆ ಹಿಕ್ಕಪ್ ಚಾಲೆಂಜ್ ಫಸ್ಟ್ ಡೇಟ್ ಎನ್ನ ಮಗ ಬೈದಿನಿ ಒಂಜಿ 2 ಸಲ ಇಂಚ ಮಂತದೆ 2ನೇ ಸಲ ತಿಟ್ಲಿ ಮಂತದೆ ಹಿಂಗೆ ಪಂಡ ನೆನಪಿಜಿ ಮುರಣಿಯ ಎನ್ನ ಕಸಿನ್ ಸಿಸ್ಟರ್ ಬರ್ತದಿತ್ತಲ್ಲ ತಾನಿ ಮಸ್ತ್ ಉತ್ತ ಲಾಂಗ್ ಡ್ಯೂರೇಷನ್ ಆದಿತ್ತು ವೀಡಿಯೋ ಅಂಚೆ ಇಂಕ ನಾವು ಪಂತಿನೇನು ವೀಡಿಯೋನ ಕಟ್ ಮಾಡಿದೆ ಇನಿ ಪಂಪೆ ಅಂತುಲೆ ಯಾನ ಒಂಜಿ ಖಾರದ ಒಂದು ಹಿಕಪ್ ಚಾಲೆಂಜ್ ಪಂಡ ಎಕ್ಕದೆ ಕುಟ್ಟಿನ ಚಾಲೆಂಜ್ ಮಂತದಿತ್ತೇನು ಖಾರದ ಅವು ಬರದಿನಕ್ಕೆ ಅವನು ಓವರು ತಿಂದಿದ್ದಿತ್ತೆ ಖಾರದ ತಿಂದದು ಲಾಸ್ಟ್ಗೆ ಪೂರ ಅವು ವೀಡಿಯೋ ಪೂರ ಅಪ್ಲೋಡ್ ಆಯ್ಬೇಕು ಬಕ್ಕೊಂಜಿ ಟಾಯ್ಲೆಟ್ಗೆ ಬಲ್ತದೆ ರಾಮ ದೇವರೇ ಕಂಟಿನ್ಯೂಸ್ಲಿ ಒಂಜಿ 11 ಸಲ ಲೂಸ್ ಮೋಷನ್ ಇಂಕು ಏರೆಗ್ಲ ಏನು ಪನ್ಪುನು ಒಂಜಿ ಚಾಲೆಂಜ್ ಮನ್ಪೆರೆ ಒಂಜಿ ಕೆಪಾಸಿಟಿಕ್ನ ಮಾತ್ರ ಮನ್ಪುಲು ಇಜ್ಜಿನಾಡ ಎನ್ನಲಕ್ಕನೆ ಅವು ದೇಪಣ ಕಾರ್ ವಿಪರೀತ ಅದು ಎಂಕ ಹಿಕಪ್ ಚಾಲೆಂಜ್ ಮನ್ಪುಡೇ ಪಣ್ಣದು ಒಂಜಿ ಉಂದಿತ್ತುಂಡು ಅಂಚದ ನಾವು ಅವೊಂಜಿ ಕಾರ ತಿನ್ನೊಂದೇ ಪೋಯಿನಿ ತಿನ್ನೊಂದು ಪೋದು ವಿಪರೀತ ಒಂಥರ ಲೂಸ್ ಮೋಷನ್ ಪಂಡೋಣತ ಲಾಸ್ಟ್ಗೆ ಏನು ಕುಂತೆರಾತಜಿ ಬಾತ್ರೂಮ್ ಡೇ 11ನೇ ಸಲ ಪೋದು ಪಿರೋ ಪರೋಡಾಂಡ ಯಾನ್ ಅಲ್ಪನೆ ಬಾತ್ರೂಮ್ ಡೇ ಬೂತೆ ಪಂಡ ಅನ್ಕಾನ್ಷಿಯಸ್ ಆಗ ಪಂಡ ಆತು ವೀಕ್ನೆಸ್ ಆತನು ನಿಕುಲೆ ಒಂಜಿ ಎನ್ನಲೆ ಲೆಕ್ಕೊಡ್ದು ಜಾಸ್ತಿ ಅತಿಯಾದರೆ ವಿಷಗೆ ಅಮೃತವು ವಿಷ ಅಂತ ಪನ್ಪೇರು ಅಂಚೆನೆ ಒಂಜಿ ಗಾದೆ ಯಾನು ಓವರು ಜಾಸ್ತಿ ಖಾರ ತಿಂದಿದ್ದಿತ್ತೆ ಅಂಚಾದ ಎಂಕು ಲೂಸ್ ಮೋಷನ್ ಸ್ಟಾರ್ಟ್ ಆದಿತ್ತು ಅಲ್ಪನೆ ಬೂರ್ದು ಪಂಡ ಆತು ಲೂಸ್ ಮೋಷನ್ ಪಂಡ ಹೆಂಗೆ ತಿಂದಿನ ಓಲ ಒಂದು ಲಾಸ್ಟ್ ನೀರು ಲಾಸ್ಟ್ ಅಲ್ಪನೆ ಬೂರ್ದೇನು ಲಾಸ್ಟ್ ಎನ್ನ ಹಸ್ಬೆಂಡ್ ಕಾಲ್ ಮಂತ್ ಪಂಡೇನು ನಾನು ಎಂಕು ವೀಕ್ನೆಸ್ ಆಗ್ತನು ಪಂಡದ ಐಕಾರು ಪಂಡ ನಿಕ್ಕ ಆಜಿರ ದ್ಯಾಗ ವಯಸ್ಸು ಅಂಚಿನ ಪುರ ಚಾಲೆಂಜಿಂದು ಸೊ ಯಾನ್ ಪನ್ಪುನ ಅಂಚ ಎನ್ನ ಪಾಪ ಏಪಲ್ ಒಂಜಿ ಆರೆ ಎನ್ನ ಸಬ್ಸ್ಕ್ರೈಬರ್ಲ ಡೈಲಿ ಬತ್ತ ಬಂತೀರಿ ಪ್ಲೀಸ್ ಸಿಸ್ಟರ್ ಹಿಕ್ಕಪ್ಪಂದು ಯಾನು ಇನ್ನೊಂಜಿ ಟ್ರೈ ಮನ್ಪುಯಾನು ಬಕ್ಕ ಎಂಕ ಆಯ್ಜಿನಾಂಡ ಎಂಕ 10 ಜಿನಾಂಡ ಎಂಕ ದಾಲ ಮನ್ಪರ ಪೂಜೆ ಯಾನು ಜಸ್ಟ್ ಟ್ರೈ ಮನ್ಪೆ ಎಂಕ ಪಂಡ ಹಿಕ್ಕಪ್ ಬರ್ಪಿನಿ ಎಕ್ಕದೆ ಕುಟ್ಟುನ ಬರ್ಪುನು ಎಡ್ಡೆ ಮುಂಚಿ ತಿನ್ನಾಗ ಮಾತ್ರ ಬಕ್ಕ ವೈಟ್ಲ ಬರ್ಪುಜಿ ಮುರಣಿ ಖಾರದ ಮುಂಚಿ ತಿನ್ನ ಒಂಜಿ ಪತ್ತದಿತ್ತದು ಜಸ್ಟ್ ಇನ್ನೊಂಜಿ ಟ್ರೈ ಮನ್ಪೆ ಆಯ್ಜಿನಾಂಡ ಈಗ ಲ್ಯಾಂಗ್ವೇಜ್ ಬರ್ಪುನೆಜ್ಜ ಗೊತ್ತುಜಿ ನಮ್ಮ ತುಳು ಲ್ಯಾಂಗ್ವೇಜ್ ಬರ್ಪುನ ಎಂಕ ದಾಲ ಮನ್ಪರ ಪೂಜಿ ಅಂಚೆನೆ ಯಾನೊಂಜಿ ಟ್ರೈ ಮನ್ಪೆ ತುಕ್ಕೊಂಜಿ ಇನ್ನೊಂಜಿ ಅಧಿಕ ಪ್ರಸಂಗ ನೇರ್ಲ ಅಂಚೇರು ಸೊ ಯಾನೊಂಜಿ ಪೆಪ್ಪರ್ ಬಾರ್ದ ಒಂಜಿ ಖಾರ ಬರ್ನಾಗ ಎಂಕೆ ಎಕ್ಕದೆ ಕೊಟ್ಟುನು ಟ್ರೈ ಮನ್ಪೇನ ಆಯ್ಜಿನಾಂಡ ಐ ಆಮ್ ಸೋ ಸಾರಿ ಸಬ್ಸ್ಕ್ರೈಬರ್ ಏರ್ ಪಂತೀರ ಹಾಗೆ ಸಾರಿ ಅಂತ ಪಂತ ಗಾಯಪಣ್ಣ ಡೈಲಿ ಪಾಪ ಬರ್ತದ ಕಮೆಂಟ್ಸ್ ಹಿಂಗೆ ಸಬ್ಸ್ಕ್ರೈಬರ್ನಕ್ಲೇನು ನಿರಾಶೆ ಮನ್ಪರ್ಲ ಆಪುಜಿ ಸೊ ಯಾನೊಂಜಿ ಇತ್ತಂಜಿ ಹಿಕ್ಕಪ್ ಒಂಜಿ ಟ್ರೈ ಮನ್ಪೆ ಈ ವಿಡಿಯೋದ ನಡುಟೆಂಜಿ ಐತ ನೆಕ್ಸ್ಟ್ ವಿಡಿಯೋ ಮನ್ಪರ ಆಪುಜಿ ದಯಪಣ್ಣ 2 ಸಲ ಆಲ್ರೆಡಿ ಮಲ್ದೇನ ಸೊ ರೀಕಾಂಟೆಂಟ್ ಆಪು ನಾವು ಸೊ ಅದಕ್ಕೋಸ್ಕರ ಈ ಒಂಜಿ ಬಂಗುಡೆದ ಫ್ರೈತ ನಡುಟ ಅವು ಒಂಜಿ ಹಿಕ್ಕಪ್ ದಿಪ್ಪೆ ತೂಪೇನ ಇತ್ತಂಜಿ ಫಸ್ಟ್ ಪೆಪ್ಪರ್ ಬತ್ತೊಂದೆ ಪೆಪ್ಪರ್ ಪಾಡೊಂದು ನೆಟ್ಟು ಮಾತ್ರ ಎಂಕ್ ಎಕ್ಕದೆ ಕೊಟ್ಟು ನಾ ಬರ್ತೀನಿ ಫುಲ್ಲಿ ಇಂಡಿಯನ್ ಪಾಡುವೆ ಫುಲ್ಲಿ ಈಟ್ ಪಾಡಿ ಫುಲ್ಲಿ ಪೆಪ್ಪರ್ದ ಕಷಾಯ ಮಂತೊಂದುಲ್ಲೆ ಫುಲ್ಲಿ ಪೆಪ್ಪರ್ ಕೊದ್ದಿಯೊಂದುಂಡು ಎಡ್ಡೆ ಮುಂಚಿ ಎಂಗನೆತ್ತ ಘಾಟಡಿ ಮುಂಕುಡು ಸುರಲೆ ಬರೋನು ಮಾರು ಕರ್ಮ ತೂಕ ಒಂತೆ ಬರ್ತೀನಿ ಬರ್ತೀನಿ ಇದು ನಾನು ಬಾ ಎಂಕ್ ಮುಂಕುಡು ಸುರಲೆ ಬರ ಸುರಾಣ ತುಲೆ ಮುಂಕುಡು ಸುರಲೆ ಬರೋನು ಪತ್ತೊಂದು ಬೈದೆ ಬಾರಿ ಸ್ಟೈಲ್ದು ಅವು ಬೆಚ್ಚ ಪರ್ನಾಗನೆ ಒಂದು ಎಕ್ಕದೆ ಕುಟ್ಟುನು ಬಕ್ಕ ಚೌಲಿ ಮುರಣಿಪುರ ಏನು ಚೌಲಿ ಟ್ರೈ ಮಾಡಿದ್ದೀನಿ ತೂಕ ಬತ್ತನು ಯಾನು ಮುಂಮನ್ಪುಜಾನ ಒಂಜಿ ಬತ್ತದ ಪನ್ನಿಕ್ ರನ್ನು ಏಪಲ ಎನ್ನ ವೀಡಿಯೋ ರನ್ನು ಪ್ಲೀಸ್ ಸಿಸ್ಟರ್ ಹಿಕ್ಕಪ್ ಪ್ಲೀಸ್ ಅನ್ನ ಹಿಕ್ ಭಯಂಕರ ಕಾರುಂಡು ಮುಂಕುಡು ಸುರಲೆ ಬರೋನು ಮಾರೆ
ಆಯ್ತಾ ಪೊಡಿ ಪೊಡಿ ಬಾಯಿ ಹಿಡ್ಕೊಂಡು ಬತ್ತು ಬಾ ಒಂಜಿ ಬತ್ತಲು ಉಂಕಡು ಫುಲ್ಲು ಸುರಳ ಬರೋನು ಮಾರ ಕರ್ಮ ಒಂಜಿ ಬತ್ತು ನೆಂಚಲ నేను ఫుల్ బర్న లూజ్ మోషన్స్ రా ఉంది నీతో తోజున ಯಾವ ಭಯಂಕರ ಖಾರ ಉಂಡು ಈ ತೋರಿದ್ನು ಯಾನ್ ಪರ್ಪು ಜಾನು ಖಾರ ತುಲೆಯಾನು ಈ ರೂಮುಡು ಕುಲ್ಲುದು ಕುಡಂಜನ ಚಾನಲ್ ಯಾನ್ ದೇವರನ ಚಾನಲ್ ಬಂದಿತ್ತ ಆ ಚಾನಲ್ಗೆ ಯಾನು ಈ ರೂಮುಡು ಕುಲ್ಲುನು ಅವು ಪೂರ ಪ್ರತಿ ಒಂಜಿ ಒಂದು ಬಾಬನ ಮೋಟಿವೇಶನ್ ಫಸ್ಟ್ ಯಾನು ಈ ಲ್ಯಾಪ್ಟಾಪ್ ಬರೆದಿತ್ತು ನಾನು ಎಟ್ಟು ಬುಕ್ಸ್ಲು ಉಂಡು ಎಂಡ ಬುಕ್ಸ್ಡು ಈ ಒಂದಿಟ್ಟು ಬರೆದಿತ್ತನು ಐದಕ್ಕ ಪೂರ ಆಯ್ಪಕ್ಕ ಅವೇನು ಒಂದು ಪಕ್ಕ ದೇವರನ ಒಂಜಿ ಫೋಟೋನು ಗೂಗಲ್ ಡೌನ್ಲೋಡ್ ಬಂತದಾಯ್ಬೇಕ ಅವೇನು ಮೊಬೈಲ್ಗೆ ಇಂಚ ಒಂದು ಎನ್ನ ಒಂದು ಮೈಕ್ ಇಲ್ಲಿಯ ಮಿನಿ ಮೈಕ್ ಒಂದು ಈ ಸೈಡ್ ಒಂದು ಕಾರ್ಡ್ಗೆ ಇಂಚ ತಿಕ್ಕವನು ಮೊಬೈಲ್ಗೆ ತಿಕ್ಕರ ಬಂದೈತೆ ರೆಕಾರ್ಡ್ ಅವನು ನತ್ತ ಮೊಬೈಲ್ ಆ ಒಂದೆತ್ತ ಲಾಸ್ಟ್ದ ಒಂದಿಕ್ಕೆ ತಿಕ್ಕವನು ಹೆಡ್ಫೋನ್ ದಲಕ ಬಕ್ಕ ಒಂದೊಂದು ಎಲ್ಲಿ ಒಂದು ಮಿನಿ ಮೈಕ್ ಎನ್ನ ಈ ಒಂದಿಟ್ಟು ಇಂಚ ಮಂತದು ಅವೇನು ರೀಡ್ ಮಂತದು ಪನ್ಪುನ್ಯಾನು ಪನ ಒಂದು ಪೋಪುನ್ ಮೆಲ್ಲ ಪಂಡ ಒಂದು ರೆಕಾರ್ಡ್ ಮನ್ಪುನಾಗ ಪಿನ್ ಡ್ರಾಪ್ ಸೈಲೆಂಟ್ ಉಪ್ಪುಡು ಇಂಚ ಪನ ಒಂದು ಪೋಪಿನಿ ಒಂಜಿ ಕರೆಕ್ಷನ್ ಅಣ್ಣ ಒಂಜಿ ಮನ್ಪುನ ಪ್ರೊನೌನ್ಸ್ ರಾಂಗ್ ಅಣ್ಣ ಕೂಡ ಅವೇನು ಕೂಡ ಡಿಲೀಟ್ ಮಂತದು ಕೂಡ ಎಗೇನ್ ರೆಕಾರ್ಡ್ ಮನ್ಪುಡು ಅಂಚ ಇಂಚೆನೇ ಪತ್ತದು ಪನ ಒಂದು ಪೋಪುನು ನಾನು ರೆಕಾರ್ಡ್ ಮನ್ಪುನು ಇಂಚೆನೇ ಪತ್ತೊಂದು ಪೋಯನ್ ಕೈಟ್ ಪಂಡದು ಪನ ಫಸ್ಟ್ ಪೂರ ಇಂಚ ಮಂತೊಂದಿತ್ತೆ ನೆಟ್ ನೆಕ್ಕೊಂಜಿ ಈ ಮೈಕ್ ಒಂಜಿ ಕ್ಲಿಪ್ ಉಂಡು ನೆಟೆ ಈ ಒಂದೇನು ಇಂಚ ನೆಕ್ ತಿಕ್ಕವೇನು ತಿಕ್ಕದು ಮುಲ್ಪ ಇಂಚ ತಿಕ್ಕದು ಇಂಚ ಬಂತದು ಪನ್ಪೆನಿ ಆಂಡ ಸ್ಪಷ್ಟ ಪನ್ನೋಡ ಆಂಡ ಯಾನ್ ಈ ಮೈಕ್ ಇಂಚೆನೆ ಪತ್ತದು ನಾನು ಇಂಚ ಪತ್ತದು ಇಲ್ಲಿ ಮೈಕ್ ಪತ್ತದು ಯಾನ್ ಬಕ ರೆಕಾರ್ಡ್ ಮನ್ಪುನ ಅಂಚಿನ ಆ ಒಂಜಿ ಚಾನಲ್ ಕುಡೊಂಜಿ ಚಾನಲ್ ತೂಕ ಒಂಜಿ 10K ಸಬ್ಸ್ಕ್ರೈಬರ್ ಎನ್ನ ಈ ಚಾನಲ್ ಕಂಪ್ಲೀಟ್ ಆಯ್ಬೇಕ ಯಾನ್ ಅವು ಚಾನಲ್ ಎಂಚಿನ ಪಂಡದು ರಿವೀಲ್ ಮನ್ಪುಯಾನು ಸೊ ಒಂದು ರೆಕಾರ್ಡ್ ಮನ್ಪುನ ಪ್ಲೇಸ್ ಎನ್ನ ಮುಲ್ಪ ಅವು ಕಾವಲಿ ಕಾಯನ್ನು ಇತ್ತೆ ಈಗ ಪಾಡ್ದು ಮೀನು ಎಷ್ಟು ಶೋಕ್ ಅದು ಫ್ರೈ ಅದು ಬೈದಂತಲೆ ಕ್ರಿಸ್ಪಿ ಅದು ಇಜಿನ ಮಸಾಲೆ ಉಂಡತ್ತ ಈಗ ಪತ್ತುಜಿ ತೆತ್ತಿದ ಪಾಡ್ನ ಕೋಟಿಂಗ್ ಎಡ್ಡೆ ಕ್ರಿಸ್ಪಿ ಅದು ಬರ್ಪುಣು ಇಜಿನ ಪುಡಿ ಪುಡಿ ಪುಣ್ ಮಸಾಲೆ ಬಂಗುಡೆಲ್ಲ ಪುಡಿ ಪುಡಿ ಹಾಪುಣು ಏತು ಶೋಕ್ ಪತ್ತದುಂತಲೆ ಮಸಾಲೆ ಯಾನು ಒಂಜೆ ಮಾಡ್ತೀನಿ ನಿಮಗೋಸ್ಕರ ಮಾತ್ರ ಫ್ರೈ ಮಾಡ್ಕೊಂಡ್ರೆ ಓಕೆ ಅಲ್ಪ ಫ್ರೈ ಪುರ ಉಂಡು ನಾನು ಒಂತೆ ಪೊರ್ತುಡು ಮನಸ್ಸು ಕುಲ್ಲುನು ಅಂಚ ಲತ್ತನದ ಗಸಿ ಬಕ್ಕ ಬಂಗುಡೆ ಫ್ರೈ ಉಂಡು ಅಂಚ ನಿಂಗೆ ಭಾರಿ ಶೋಕದ ಮನಸ್ಸು ಬಂಗುಡೆ എനിക്ക് ಇಷ್ಟ ಫ್ರೈ ಅಂಚ ಸೊ ಫ್ರೆಂಡ್ಸ್ ಬೊಕ್ಕೊಂಜಿ ಅನ್ನೊಂಜಿ ಪನ್ಪುನು ಹೆಚ್ಚಿನಕುಲೊಂಜಿ ಎಲೋನ್ ಫೀಲ್ ಮನ್ಪೇರು ಸ್ಟ್ರೆಸ್ ಫೀಲ್ ಮನ್ಪೇರು ಬೊಕ್ಕ ಡಿಪ್ರೆಷನ್ ಪೋಪೇರು ಡಿಪ್ರೆಷನ್ ಪೋಚಿ
ದೇಪಣ್ಣ ಒವೇ ಒಂಜಿ ನಮ್ಮ ಲೈಫ್ ಒಂಜಿ ಸ್ಟ್ರಗಲ್ ಬತ್ತನಣ್ಣ ಅವಿನೊಂಜಿ ಕಾನ್ಫಿಡೆಂಟ್ ಆದ್ ಫೇಸ್ ಮನ್ಪುಲೆ. ಫಾರ್ ಎಕ್ಸಾಂಪಲ್ ಯಾನು ಎಂಕ್ ಒಂಜಿ ಟೈಮ್ ಏರ್ಲ ಹೆಚ್ಚಾಂಡು ಬೊಕ್ಕ ಫೈನಾನ್ಷಿಯಲ್ ಮಸ್ತ್ ಪ್ರಾಬ್ಲಮ್ ಇತ್ತೆಲ್ಲ ಉಲ್ಲೆ. ಬಟ್ ಯಾನು ಎಂಕ ಐಕ್ ಸೊಲ್ಯೂಷನ್ ಆಡ್ದೆ ಯಾನು ಮಸ್ತ್ ಎಫರ್ಟ್ ಮಂತುಂದುಲೆ ಹಾರ್ಡ್ ವರ್ಕ್ ಮಂತುಂದುಲೆ ಬೇಲೆಡ್ ಉಲ್ಲೆ ಅನು. ಸೊ ಮುಜಿ ಎಟ್ಟು ವರ್ಕ್ ಮಂತುಂದುಲೆ ಬೊಕ್ಕ ರಿಯಲ್ ಎಸ್ಟೇಟ್ದ ಐಟ್ ರಿಯಲ್ ಎಸ್ಟೇಟ್ ಎಟ್ಟು ಕಸ್ಟಮರ್ ಬತ್ತನಂಡ ಸೈಟ್ ವಿಸಿಟ್ ಕೂಡ ಆಪುಂಡು ಇಜ್ಜಿ ನಾನು ಇಲ್ಲಡಿಪ್ಪೆ ಆಲ್ಮೋಸ್ಟ್ ಹೆಚ್ಚಿನ ಟೈಮ್ ಅಂಚ. ಸೊ ನಿಕುಲ್ ಅಂಚೆನೆ ಒಂಜಿ ದಾಲ ಆಯ್ಜಿನಾಂಡ ಒಂಜಿ ಫೇಲಿಯರ್ ಆಯನಾಂಡ ಒವೇ ಒಂಜಿ ವಿಷಯ ಫೇಲಿಯರ್ ಆಂಡ ಒಂಜಿ ಡಿಪ್ರೆಷನ್ಗೆ ಪೋಚಿ ಬೊಕ್ಕ ಓವುಲ ಎನ್ನಡ್ದು ಆಪುಜಿ ಪಂಡದು ಪನೊಚ್ಚಿ ಓವುಲ ಅಸಂಭವ ಪಂಡದು ಇಜ್ಜಿ ಪ್ರತಿ ಒಂಜಿಲ ನಮ್ಮ ಒಂಜಿ ಸಾಧ್ಯ ಉಂಡು ನಮ್ಮಡ್ದು ಸಾಧ್ಯ ಉಂಡು ಓವುಲ ಅಸಾಧ್ಯ ಪಂಡದು ಓವುಲ ಇಜ್ಜಿ. ಸೊ ಬಕ್ಕೊಂಜಿ ನಮಕ್ ಏರ್ಲ ನಮ್ಮ ಪಿರವಡ ಅಪಪ್ರಚಾರ ಮಂತನಾಡ ಅತ್ತನ ನಮ್ಮ ಪಿರವಡ ಎಂಚಿನಲ್ಲ ಪಣ್ಣಾಂಡ ಕಾಂಚಿ ಪಿಂಚಿನಕ್ಲು ಐಕ್ ಪುರ ಮಂಡೆ ಬೆಚ್ಚ ಮಂತರ ಪೋಚಿ ಐಕ್ ರಿವೆಂಜ್ಲ ದೆಪ್ಪರೆ ಪೋಚಿ ಡೈರೆಕ್ಟ್ ಒಂಜಿ ಪೋದು ಸೊಲ್ಯೂಷನ್ ಪಂಡ ಒಂಜಿ ದೇವರನ್ನ ಎದುರು ಪೋದು ಕಣನೀರು ಪಾಡ್ಲೆ ನಮ್ಮ ಒಂಜಿ ಆ ಒಂಜಿ ಪಾಸಿಟಿವ್ ಎನರ್ಜಿ ಉಂಡತ ಅಲ್ಪ ನಮ್ಗೆ ಖಂಡಿತವಾಗ್ಲ 100% ತಿಕ್ಕುಳು ಏರಡ ದೇವೇಡ ನಮ್ಮ ಕಣನೀರು ಪಾಡ್ದು ಬುಲ್ಪೋದ ಶಾಪಪುರ ದಾಲ ದೀಯರು ಪೋಚಿ ಇರಲ್ಲ ನಮ್ಮ ಸೀದೆತ್ತು ನನ್ನ ಸತ್ಯೆತ್ತು ನನ್ನ ಖಂಡಿತವಾದ ನಮ್ಮ ಕಣ್ಣೆದುಡೆ ನಮ್ಮ ಪಿರವಡು ದಾದಪುರ ಪನ್ಪಿರ್ದಿಲ್ಲ ಅಕುಲು ಅನುಭವಿಸಿನ ನಮ್ಮ ಕಣ್ಣೆದುಡೆ ತುಯರೆ ತಿಕ್ಕುನು. ಸೊ ನಿಕುಲು ಕೂಲಾದುಪ್ಪುಲೆ ಲೈಫ್ ಇಲ್ಲೆಡೆ ಲೈಫ್ ಇಸ್ ಶಾರ್ಟ್ ಮೇಕ್ ಇಟ್ ಸ್ವೀಟ್ ಅಂತ ಪನ್ಪೇರು. ಸೊ ಲೈಫನ್ನು ನಮ್ಮ ಬಿಂದಾಸ್ ಅದು ಜಾಲಿ ಅದು ಅನುಭವಿಸೋಡು ಎಂಚಿನ ಸ್ಟ್ರಗಲ್ ಬರ್ತನಲ್ಲ ಏನೊಂಜಿ ಏನಡ್ದು ಸಾಧ್ಯ ಯಾನು ಫೇಸ್ ಮನ್ಪೇರು ರೆಡಿ ಇಲ್ಲ. ಇನ್ನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಕೊಚ್ಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.